1K అయిన లెక్కోడు యానంజి 600 రూపీస్ గియో కొరుందులే గాడి లారీ రవిశంకర్ కనపడారు పుత్తూరు డబ్బు రోలెక్స్ అవన్ పేరు రెట్రో స్మైల్. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ದಿ ರೆಟ್ರೋ ಸ್ಮೈಲ್ ಎಂಚಲರ್ ಪುರಕಲ್ಲ. ಇನ್ನು ದೂರ ಪಂಡ ಮಡಿಕೇರಿಗೆ ಬಂದಿಲ್ಲ ವಿದೌಟ್ ಮನಿ. ಇತ್ತ ಟೈಮ್ ಬರ್ತದೆ ಏತು ಬರ್ತಾಂಡು 47 ಅದು ಓಜಿಜಾಂಡು 47 ಆಂಡು ತುಕ 2 ಗಂಟೆ ಉಂಡು. ಇನ್ನು ಏತು ಜನ ತಿಕ್ಕು ಪೇರಿಂದು ಗೊತ್ತುಜ್ಜಿ, ಏದು ಜನ ಹೊಸ ಫ್ರೆಂಡ್ಸ್ ಆಪೇರು, ಏದು ಜನ ತಿಕ್ಕುವೇರು ತುಕ ಅಂಚ ಐತೆ ಎಲ್ಲಲ್ತ ಪಿದಾರ್ದೆ ದಾಮ್ ಫ್ರೆಂಡ್ ಗೊತ್ತಾಂದಿಜ್ಜಿ ತುಕ ಫಸ್ಟ್ ಲಿಫ್ಟ್ಲ ಬೊಕ್ಕ ಏದು ಜನ ಲಿಫ್ಟ್ ಕೊರ್ಪೇರು ತುಕ, ಏದು ಜನ ಲಿಫ್ಟ್ ಕೊರಂದೆ ಹೋಗ್ಪೇರು ತುಕ. ಟ್ರಾವೆಲಿಂಗ್ದ ಒಂಜಿ ರೂಪಾಯಿಲ್ಲ ಖರ್ಚು ಅನ್ಪುಜಿನ್ನುಲ್ಲೆ ಬೊಕ್ಕ ಗೊತ್ತಜ್ಜಿ ಬರ್ಸತ್ತಂಡ ಸುಟೇ ಪಡತೆ ಬೆದಾಯಿಜ್ಜಿ ತುಕ ಪೊಯ್ ಐದು ತುಂಬೇರು ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ತೀರಿ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ, ಲೈಕ್ ಶೇರ್ ಕಮೆಂಟ್ ಮಾಡ್ಪ್ಲೆ. ನಿಕ್ಕಲ್ನ ಸಪೋರ್ಟ್ ಇರ್ತದೆ. 1K ಸಬ್ಸ್ಕ್ರೈಬರ್ಸ್ ಆತುಂಡು. ಆಲ್ಮೋಸ್ಟ್ ಮಸ್ತ್ ದಿನಾರ್ಥ ಬುಕ್ಕ ಯಾನು ಲಾಗ್ ಮನ್ಪೇರ ಸ್ಟಾರ್ಟ್ ಆಗ್ತದೆ ಪಿರಾ ತುಕ. ಫಸ್ಟ್ ಒಂದು ಇಂಚ ವಿದೌಟ್ ಮನಿ ಮಂತನೆ ಯಾನ್ ತುಯ್ನೇಟ್ ತುಳುಟು ಮಂತೇರು ರಡ್ಡು ಜನ ಅಂತ ಹೇರು ಮೂಜನ ಯಾನೆ ಚಕ್ಕಂತ ಯೂಟ್ಯೂಬ್ ಫುಲ್ ಏರ್ಲ ಮಂತಿಜ್ಜಂಡು. ಈತು ಲಾಂಗ್ 100 ಕಿಲೋಮೀಟ್ರ್ ಉಂಡು ಎನ್ನ ಇಲ್ಲಲ್ತು ಮಡಿಕೇರಿಗೆ. KMT ಒಂಜಿ ಪನ್ಪುರ ಮಲ್ಲ ಟೀಮ್ ದಕ್ಕಲು ಟೀಮ್ ಹಿಡಿತನ ಒಂಜಿ ಬ್ರೋ ಎನ್ನ ಫ್ರೆಂಡ್ ರೀಸೆಂಟ್ ಆತ ಆರು ಫ್ರೆಂಡ್ ಆಯ್ನೆ ಆರ್ಲು ಎತ್ತೇರು ಬಲೆ ಬ್ರೋ ದಸರಾ ಉಂಡು ಅಂಚ ಬಲೆಯಿಂದ ಅಂಚ ಪೋಂದುಲ್ಲೆ ತುಕ. 7 ಜನ 4 ಜನ ಇಪ್ಪು 4+ ಜನ ಇಪ್ಪು ಮಲ್ಲ ಟೀಮು. ಇನ್ನು ನೈ ಬೈಯಕ್ಕೆ ಸ್ಟಾರ್ಟ್ ಆಯ್ನವು ಅಲ್ಲೇ ಬಲ್ಪ ಓಟ ಮಡಿಕೇರಿ ದಸರಾ ನಮ್ಮ ಪೋಂದುಲ್ಲ ಮಡಿಕೇರಿ ದಸರಾಗ ತುಕ. ಕುಡ್ಲಾಗಂತ ಹೋದ್ವಿ, ಕುಡ್ಲಾಗ ಬಂದಿತ್ತೆ ಈತಿನಲ್ಲ ಮಂಗಲದೇವಿದು ಎತ್ತನೆ ಅಂಚ ಇತ್ತೆ ಪೋಯಿ ಏರ್ ಮತ್ತು ಮೀಟ ಬೇಡ ತುಕ ಮಡಿಕೇರಿಗೆ. ಸ್ಟೇ ಟ್ಯೂನ್ ಲಾಸ್ಟ್ ಮುಟ್ಟಲ್ದಲೆ ನಿಕ್ಲ ಸಪೋರ್ಟ್ ಇಪ್ಪಡು ಬುಕೊಂಜಿಂಚಿನಾಂಡ ನಿಕ್ಲೆಗೊಂಜಿ ಸ್ಪೆಷಲ್ ಉಂಡು. ಎನ್ನ ಫ್ಯಾಮಿಲಿ ಸಬ್ಸ್ಕ್ರೈಬರ್ಸ್ ಫ್ಯಾಮಿಲಿ ಏರಿಯಾಗಳುಂಡು ಆಕ್ಲೆಗ್ ಮಾತ್ರ ಎಂದು ಸ್ಪೆಷಲ್ ಆತು ದಾದ ಪಂಡ 1K అయిన లెక్కోడు యానంజి 600 రూపీస్ గియో కొరుందులే జాకీ బలేపు అవింకల నాయి ఇల్లదా దూర పోయిన హంచి ఇల్లడు 600 ರೂಪೀಸ್ ಗಿಯೋ ಕೊರೊಂದುಲ್ಲೆ ಏರು ಅದಾನ ಪಡಂಡ ಈತೆ ಎನ್ನ ಇಡೀ ಈ ಟ್ರಾವೆಲ್ ಹಿಡ್ದು ಎನ್ನ ಏತು ಗಾಡಿಗೆ ಬೋಪೆಂದು ಕರೆಕ್ಟ್ ಕಮೆಂಟ್ ಮನ್ಪೊಡಿ ಅಂಕ್ ಅವು ಏತು ಎಪಿಸೋಡ್ ಹೋಗ್ಬಿಟ್ಟು ಗೊತ್ತುಜ್ಜಿ ತುಕ. ಆತ ಎಪಿಸೋಡ್ ಏತು ಗಾಡಿ ಹೋಪೆ ಆತ ಎಪಿಸೋಡ್ ಏತು ಗಾಡಿಗೆ ಹೋಪೆ ಆತ ಗಾಡಿದ ಕೌಂಟ್ ಬಂತು ಕರೆಕ್ಟ್ ಕಮೆಂಟ್ ಅಂಬ್ಲಿ ಕಮೆಂಟ್ ಮಂತದ್ದು ಕರೆಕ್ಟ್ ಪನ್ನಾಕ್ಲೆಗ್ 100 ರೂಪಾಯಿ ಕೊರ್ಪೆ ತುಕ. 7 ಜನ ಮನ್ಪೇರು ತುಕ ನಾ ಮಾತೆರೆಗ್ಲು ಒಂಜಿ 10 ಜನ ಬಂಡೆ ಕರೆಕ್ಟ್ ಐನೆ ಅನ್ಬೇಕ ಪಿಕ್ ಅನ್ಬಿಡತ್ತೆ. ಒರಿಯಾಗ ಒಂಜಿ ಕಮೆಂಟ್ ಮಾತ್ರ ಫಸ್ಟ್ ಏತು ಕಮೆಂಟ್ ಅಂಬೇರು ಫಸ್ಟ್ ಒಂಜಿ ಜನ ಅನಿತ ಮಂತಂಡ ಕಮೆಂಟ್ ಇಂಚಂಡ ಅನಿತ ಒಂಜಿ ಕಮೆಂಟ್ ಅಂತೆ ಅವು ಏರು ಕರೆಕ್ಟ್ ಫಸ್ಟ್ಗೆ ಅನಿತ ಒಂಜಿ 10 ಬಂಡಿತ್ತಂಡ ಐನೆ ಅನ್ನೋದು ತೊನ್ನೆ ನೆಕ್ಸ್ಟ್ ಇರುವ ಬಂಡೆ ಅನ್ನೋದು ತೊನ್ನೆ ಇರಿಚ್ಚಿ ಐನು ಡಿಲ್ಟಂದು ತೊಂದ್ರೆ ನಾವು ತೂಕ ಹೆಂಚಾಪುಂಡು ಲಾಸ್ಟ್ ಹುಟ್ಟದ ಇಪ್ಲೆ ಇವಂಡಲ್ಲ ಗಾಡಿ ಇಪ್ಪಡ್ತು ಒಂಜಿ ಗಾಡಿ ಮಿಸ್ ಆಂಡು ತೂಕ ಬತ್ತುನ ತಿರೋ ಅಂಡಲ್ಲ ಬರ್ಪುಂಡ ಅಂತ
ಫಸ್ಟಿಗೆ ಒಂಜಿ ಗಾಡಿ ಬರೋಂದುಂಡು ಟ್ರೈ ಮನ್ಪುಗ ಲಿಫ್ಟ್ ತಿಕ್ಕೊಂಡ ಇಜ್ಜ ರಿಕ್ಷಾ ಲಿಫ್ಟ್ ಕೇನೋಡ ತಿಕ್ಕೊಂಡ ಇಜ್ಜ ಅಂದ್ ಗೊತ್ತಿಜ್ಜಿ ತುಕ ಶೇ ಗೊತ್ತಲಿ ಗೊತ್ತಿದ್ದಾಗಲೇ ಶೇ ರಿಕ್ಷೊಂಜಿ ಮಿಸ್ ಆಂಡು ನೆಕ್ಸ್ಟ್ ತುಕ ರಡ್ಡು ಗಾಡಿ ಮಿಸ್ ಆಂಡು ಇಂದೆಟೆ ಆತು ಗಾಡಿ ಬೋಪುಜಿ ಅಣ್ಣ ಮಿಸ್ ಆಂಡು ಪೋಪುನ ಗಾಡಿ ಮಾತ್ರ ಗುರ್ತದನೆ ಅಕ್ಲೆ ಎಂತ ಬೇರು ತುಕ ರಿಕ್ಷಾಡ್ಗೆ ಏನು ತೊಲಿ ಮಾಣಿ ದೇವಸ್ಥಾನದಲ್ವಾ ಏನು ಬುದ್ಧರು ಸರ್ ಶಿವಪ್ರಸಾದ್ ಅದೇ ಓಕೆ ದಿ ರೆಟ್ರೋ ಸ್ಮೈಲ್ ಒಂದು ಯೂಟ್ಯೂಬ್ ಚಾನಲ್ ಉಂಟು ಒಂಜಿ ರೆಟ್ರೋ ಸ್ಮೈಲ್ RETR ರೆಟ್ರೋ ಸ್ಮೈಲ್ ಒಂದು ಸಬ್ಸ್ಕ್ರೈಬ್ ಆಗಲಿ ಶಿವಪ್ರಸಾದ್ ಅದೇ ಓಕೆ ಥ್ಯಾಂಕ್ ಯು ಎಂಕ್ ಇಲ್ಲಲ್ಪರ್ದು ಚೂರಿಂಚಿ ಬಣ್ಣಾಗ ಒಂದು ನಿಮಿಷ ಒಂಜಿ ರಡ್ಡ್ 4-5 ಕಿಲೋಮೀಟ್ರ್ ಶಿವಪ್ರಸಾದ್ ಅನ್ಪುಣ ಆರು ಬುಡಿಯರು ಅರಣ ಮೊಣೆ ತೋಜಿ ಫೆರಾಯ್ಜಿ ಸಾರಿ ಅವು ಫಸ್ಟ್ ಎಂಕ್ ತಿಕ್ಕನ ಫಸ್ಟ್ ಒಂಜಿ ಲಿಫ್ಟ್ ತಿಕ್ಕಂಡು ನೆಕ್ಸ್ಟ್ ಲಿಫ್ಟ್ಗೂ ವೆಯ್ಟ್ ಅನ್ಪುಗ ತುಕ ತಿಕ್ಕುಂಡ ಇಜ್ಜ ಅಂದು ಓಡೋಟ ನಡಪೋಡು ಒಂದು ತುಕ ಪೊಯ್ ಗಾಡಿ ಬರಂದುಂಡು ಹೆಲ್ಮೆಟ್ ಇಜ್ಜಿನಂಡೇರು ನೆಕ್ಸ್ಟ್ ತಿಕ್ಕುನ ತುಕ HP ಗ್ಯಾಸ್ ಸರ್ ಅವಳ ತಿಕ್ಕಜಿ ನೆಕ್ಸ್ಟ್ ಹೋಯ್ ನೆಕ್ಸ್ಟ್ ಒಂಡಲ್ಲ ಓ ಗಾಡಿ ತಿಕ್ಕು ಕಮೆಂಟ್ ಅಂಬ್ಲಿ ಓ ಗಾಡಿ ಪೋಯ್ ಬಸ್ ಟು ಭಯ ಬಸ್ ಟು ಲಿಫ್ಟ್ ಕೇನ್ ಕನ ತಿಕ್ಕುವ ಇಜ್ಜಿ ತಿಕ್ಕುಜಿ ಕೆಲವರು ಕ್ಯಾಮರಾ ತೋಟು ಪೋಡಿ ಕೆಲವರು ಗೊತ್ತಿಜ್ಜಿಕೊಂಡಲ್ಲ ಕಾರ್ ಹಾಂ ಅವು ಟ್ಯಾಕ್ಸಿ ಐಕ್ ಕಾಸರಡು ತುಕ ನೆಕ್ಸ್ಟ್ ಪೊಯ್ ಗಾಡಿಜ್ಜಿ ಆಂಬುಲೆನ್ಸ್ ಎದುರು ಓಪನ್ ಮಾರ ಒಂಜಿ ಗಾಡಿ ಅವರಂದಿಚ್ಚಿ ಸರ್ ರೋಡ್ ಎಂಟು போயிருந்து
ಕಬಕೋಟ ಬರ್ತೀನಿ ಈಗ ಪುದರ್ ಸರ್ ನವಾಜಾ ಇತ್ತೆ ನಮ್ಮನೆ ಯೂಟ್ಯೂಬ್ ಓ ನನ್ನನ್ನ ಹುಡುಕುವಾಗ ಬಂದಂತ ದಾರಿಲೀಗ ತೆಂದು ತೇಗಿ ಸಾಗಿದ ಏಕಾಂತ ಮೌನ ಪಂಚರ ಬರಿಸಾಕಾಗೆ ಬಿಡುಗಡೆ ಬಯಸಿ ಜೀವ ನೆಕ್ಸ್ಟ್ ಕಬಕಮಂಟಲ ಲಿಫ್ಟ್ ತಿಕ್ಕೊಂಡು ಆಕ್ಟಿವ್ ನವಾಜ್ ಪನ್ಪನಾರ್ ಬುಡಿಯರು ಥ್ಯಾಂಕ್ ಯು ಸರ್ ನಿಮಗೆಲ್ಲ ವೀಡಿಯೋ తీయರ್ನ ಕಮೆಂಟ್ ಅಂತಲೇ ಈಗ ನೆಕ್ಸ್ಟ್ ಲಿಫ್ಟ್ ತಿಕ್ಕೊಂಡು ಗೊತ್ತಿಜ್ಜಿ ತುಗ ಅವನಲ್ಲಿ ತಿಕ್ಕೊಂಡ ನಾ ಪುತ್ತೂರವ್ರದ್ದು ಕುಂಬ್ರದ್ದು ಜಾಲ್ಸೂರವ್ರದ್ದು ಸುಳ್ಯರ್ದಕ್ಕ ಗೊತ್ತಿಜ್ಜಿ ಮ್ಯಾಪ್ ತಗೊಡತ್ತೆ ಕಾರ್ಡ್ ಲಿಫ್ಟ್ಗೆ ಏನೊಲಿ ಅಂಡ ಕೊರ್ಪೇರಿ ಜನ ನಂಗೆ ಬೈಕ್ ಅರ್ಜನ ಲೇರು ಬೈಕ್ ಏತಂದು ಹೋಗ್ನ ಈ ಕಾರ್ ಮಾತ್ರ ತಿಕ್ಕೋಡಪ್ಪ ಏಸಿ ಜಿಗ್ಗು ವೈರ ಲಾರಿ ಕೈ ಹತ್ತುಗಾನ ಲಾರಿ ತಿಕ್ಕೊಂಡು ಮೂಜಿನ ಗಾಡಿ ಸರ್ ದೂರ ಬಂದಿಲ್ಲ ಪುತ್ತೂರ ನಾನು ಮಡಿಕೇರಿ ಸುಳ್ಯ ಏನ ಪುತ್ತೂರು ಸರ್ ನಮ್ಮನಿತ್ತ ಮೂಜಿನ ಗಾಡಿ ಲಾರಿಟ್ ರವಿಶಂಕರ್ ಅನ್ಪನಾರು ಪುತ್ತೂರು ಡಬ್ಬುಡೊಂದು ಲೇರು ಈರ್ನ ಶಂಕರ್ನು ರರ್ಜನ ಶಂಕರ್ ಅಲ್ಲಿ ತುಕ ನೆಕ್ಸ್ಟ್ ಪುತ್ತೂರು ತುಕ ನಮಕ್ ಕುಂಬ್ರನ ಕುಂಬ್ರ ಮುಟ್ಟ ಬರುತ್ತೇರು ಕುಂಬ್ರಾಡ್ದು ಸುಳ್ಯ ಗೋಪನೆ ಜಾಲ್ಸೂರು ತುಕ ಓಂಡಲ ಗಾಡಿ ಕೊಂಡಂದು ಕೇರಳದ ಗಾಡಿ ಕೇರಳದಕ್ಲು ಕುಂಬ್ರ ಮುಟ್ಟ ಬಿಡ್ಪೇರು ಕುಂಬ್ರಾಡ್ ತುಕ್ಕ ತೂಡು ದಾದಾಂಪಣೆಂದು ತುಕ ದಾದಾಂಪಣೆಂದು ಅಲ್ಪಾರ್ದು ಆ ಗಾಡಿ ತಿಕ್ಕೊಂಡು ಇಂಕ್ಲು ಗೊತ್ತಿಜ್ಜಿ ನಿಕ್ಲೆಗಳು ಗೊತ್ತಿಜ್ಜಿ ನಿಕ್ಲೆ ಒಂಜೇಲೆ ಗೊತ್ತಿತ್ತಿನ ಫಸ್ಟಿಗೆ ಕಮೆಂಟ್ ಅಂಪ್ಲೆ ಆ ಗಾಡಿ ಇಟ್ಟು ಪೋಯಿಂದು ತುಕ ಲಾರಿ ತಿಕ್ಕೊಂಡು ಈತು ಮಲ್ಲ ನೆಕ್ಸ್ಟ್ ಓತಿಕೊಂಡು ಬೈಕ್ ಆಂಡ್ ಸ್ಕೂಟಿ ಆಂಡ್ ಲಾರಿ ಮುಜಿನ ಗಾಡಿ ನೆಕ್ಸ್ಟ್ ತಿಕ್ಕು ಆಯ್ನದ್ದು ಲಾಂಗ್ ತಿಕ್ಕೊಂಡ ಇಂಕೆಡ್ಡೆ ಆರಾಮ್ಸೆ ಪೋಲಿ ದಾಲಾಂಪ್ಲೆ ಹರಿಯಲು ನದಿ ಹಾಗೆ